ಇತ್ತೀಚೆಗೆ ನಡೆದ ಗ್ರಾಮ ಪಂಚಾಯತ್ ಚುನಾವಣೆಯಲ್ಲಿ ಕುಪ್ಪೇಟಿ ಗ್ರಾಮ ಪಂಚಾಯತ್ನಲ್ಲಿ ಬಿಜೆಪಿ ಬೆಂಬಲಿತ ಅಭ್ಯರ್ಥಿಗಳು ಗೆಲುವು ಸಾಧಿಸಿದ್ದಾರೆ. ಹೀಗಾಗಿ ಚುನಾವಣೆಯಲ್ಲಿ ವಿಜಯಶಾಲಿಯಾದ ಅಭ್ಯರ್ಥಿಗಳಿಗೆ ನಿನ್ನೆ ಕುಪ್ಪೇಟಿ ಭಜನಾ ಮಂದಿರದಲ್ಲಿ ಅಭಿನಂದನಾ ಕಾರ್ಯಕ್ರಮ ನಡೆಯಿತು. ಭಾರತ ಮಾತೆಗೆ ಪುಷ್ಪಾರ್ಚನೆ ಮಾಡುವ ಮೂಲಕ ಕಾರ್ಯಕ್ರಮಕ್ಕೆ ಚಾಲನೆ ನೀಡಲಾಯಿತು. ಈ ಸಂದರ್ಭದಲ್ಲಿ ಹಲವು ಗಣ್ಯರು, ಬಿಜೆಪಿ ಪಕ್ಷದ ಕಾರ್ಯಕರ್ತರು ಭಾಗಿಯಾಗಿದ್ದರು. ನಮನ ಬೇಲೆ ನಮ್ಮ ನಿಸ್ವಾರ್ಥವಾದ ಮಗುಂದಿತ್ತು ಅಂಟ ಏನಕ್ಕೆಲ್ಲ ಪಂಚಾಯತ್ ಓವಾ ಬಾಗಡ ಒಂಜಿ ನಮಕ್ ಒಂಜೆಡ್ಡೆ ತುದರ್ ಯಾನ್ ಇಕಡೆ ಪಲ್ಲೆಕ್ಕನೆ ನಮ್ಮ ಸೈತದ ಪುಟ್ಟುದು ಸೈತದ ಸೈಪುನ ನಡುಟ ಜಾಗ ಉಂಡತ್ತೆ ಪುಟ್ಟೆಲ್ಲ ಗೊತ್ತು ಜಂಗಿ ಸೈತಿ ಬುಕ್ಕಲ ನನಗೆ ಗೊತ್ತು ಜಂಗ್ಲಿ ಆ ನಡುಟ ಜಾಗ ನಮ್ಮ ಏತು ಪುಣ್ಯದ ಬೇಲೆ ಮಂತ ಅವೇ ನಮ್ಮ ಉರಿಪೋಣ ಎಲ್ಲ ಸೈತದ ನಮ್ಮ ಪಂಪೆ ಶರಣರ ಮರಣ ಶರಣರ ಜೀವನ ಮರಣದಲ್ಲಿ ನೋಡು ಒಂದು ಪುಟ್ಟನಾಗ ಸೈತಿ ಬುಕ್ಕಲ್ಲ ಆ ನಡುಟ ಜೀವನ ಉಂಡತ್ತೆ ಐಟಿ ಎಂಚ ಬದುಕೆ ಎಂದು ಗೊತ್ತಪ್ಪನೇ ಬಂದಿಗೆ ಸೈತ ನನಗೆ ಸೈತನೇ ಬತ್ತದು ಎಡ್ಡೆ ವ್ಯಕ್ತಿ ಮಾರಿದ ಐದು ಪೋಯತ ಅಂದ ನಮ್ಮ ಮಂತ ಬರೀ ಉಪದ್ರ ಮಂತೊಂದು ಡ್ರಿಂಕ್ಸ್ ಬಾರ್ ಒಂದು ಗಲಾಟೆ ಮಂದೊಂದು ರೀತಿಯಿಂದ ಅಂದ ಸೈತನ ಬೇಗ ಪೋಯಿನ ಬಾರಿ ಮಾರಿ ಮಾರಿಕೊಂಡು ಅಂತ ಎಡ್ಡೆ ವ್ಯಕ್ತಿನೆಲ್ಲ ಅನ್ಪಿಸಿರಿ ಒಂದು ಮೊನ್ನೆ ಟೀಚರ್ ಹಿಂಗೆ ದಾಲ ಕೊಡ್ತೀನಿ ಫಸ್ಟ್ ಉದಾಹರಣೆ ಕೊಡೋದು ಒಂದು ಟೀಚರ್ ಮನೆ ತಿರಿದು ಮುಲ್ಪ ಆರ್ನ ಬಗ್ಗೆ ಕಲ್ಪನೆ ನಮ್ಮರೆ ಸದ್ಯ ಜನ ಶಾಲೆಡಿ ಜನ ಪಂಡ ಆರು ಶಾಲೆಗೋಸ್ಕರ ಮಂತನ ಸೇವೆ ಐನು ನಮಗೆ ಎಣ್ಣೆ ಸಾಧ್ಯ ಜೀವನ ಆದ್ರೆ ಇಲ್ಲದ ಬಗ್ಗೆ ಯೋಚನೆ ಅಂತೀರ ಶಾಲೆ ಬಗ್ಗೆ ಯೋಚನೆ ಅಂತಾನ ಜೋಕ್ಲಿಗೆ ಯೋಚನೆ ಅಂತಾನೆ ಜೋಕ್ಲ ಈ ಭಾಗ ಎಂಜಿನ ಅವಡು ಆಕ್ಲೆ ರೋಹಿತನೆ ಪಂಪಿದ್ರು ರತ್ನ ಅಂಗಡಿ ಯಾರು ಏ ಪಲ ಬರ್ತಾರೆ ಬಿಟ್ಟಮಾರಿ ಇಂಗ್ಲಿಗೆ ಅವು ಕೊರ್ಲ ಒಂದು ಕೊರ್ಲ ಅಂತ ಇಲ್ಲಡೆಗೆ ಎಂದು ಪಂದಾರಿ ಇನಿ ಮುಟ್ಟಲ್ಲ ಇಲ್ಲಡೆಗೆ ಎಂದು ಪಂದ್ ಆ ಶಾಲೆಗೆ ಅಂಚಿನ ವ್ಯಕ್ತಿಲ ಅದು ನಮ್ಮ ಆ ರೀತಿ ಬದುಕೊಡು ಬನ್ನೆ ಅಂಚ ಮಾಡದು ಇಲ್ಲಡೆ ಮಾರಿ ಅದತ್ತು ಇಲ್ಲಡೆ ಮಾರಿ ಅದು ಬದುಕೊಂಡು ಅನ್ನತ್ತೇನೆ ಇಲ್ಲದೆಲ್ಲ ತೂ ಒಂದು ನಮ್ಮ ದೇತಾಪುನ ಕನಿಷ್ಠ 1 ಗಂಟೆನ 2 ಗಂಟೆನ ಸಮಾಜಕ್ಕೋಸ್ಕರ ಕೊರ್ಕ ಇಸ್ರೇಲ್ದ ಹನ್ಪ ಹೂಪಟ್ಟು ಬಾರಿ ಖುಷಿ ತೋಜುಂಡು ಏರನವರಿ ಪಂಡಿಂದ ಅಂಡ ಬಾರಿ ಖುಷಿ ಕೆಬಿ ಅರಸದು ಕೇನ್ ಬನಮ ಇಸ್ರೇಲ್ ಬಗ್ಗೆ ಬಂತೆ ಮತ್ತೆ ಕೇನ್ಗೆ ಪಲ್ಲೆ ಕೇನ್ ಬನಮ ನೀ ಟಿವಿ ಬರ್ತನ ವಾಟ್ಸಪ್ ಬರ್ತನ ಪೂರ್ತಿ ಕುಲೋದು ಕೇನ್ ಬನಮ ಪೂರ್ತಿ ತೂಪಾಯಿನ್ ಇಸ್ರೇಲ್ ದಾಯಿನಿ ಮುಂದುವರಿತೀನಿ ಎಲ್ಲ ರಾಷ್ಟ್ರ ನಮಗೆ ಕಲ್ಪನೆ ಮರ ಸದ್ದಿ ನಮ್ಮ ರಾಜ್ಯದ ಒಂದು ದಕ್ಷಿಣ ಜಿಲ್ಲೆದ ಮಲ್ಲೆಪ್ಪೋ ಇತ್ತಂದ ಇಸ್ರೇಲ್ ಇನಿ ಅಲ್ಪ ಇಪ್ಪನ ಜನಸಂಖ್ಯೆದ ಅದರ ಲೆಕ್ಕ ಬಂಡ್ಲವು ಭಾರಿ ಶ್ರೀಮಂತವಾದ ಉಪ್ಪುನಂಚಿನ ದೇಶ ದಾಯಿ ಶ್ರೀಮಂತ ಸಂಸ್ಕಾರ ಸಂಸ್ಕೃತಿ ದೇಶದ ಬಗ್ಗೆ ಪ್ರೀತಿ ಇಸ್ರೇಲ್ ನೀನು ಗುರುತು ಮಲ್ಪನ ದಾಯಿನಿ ಕೇಂದ್ರ ಐಕೋಸ್ಕರ 1 ಗಂಟೆ ನೀ ದೇಶಕ್ಕೋಸ್ಕರ ಅಂದ ಆ ಇಲ್ಲದ ಪ್ರತಿಯೊಬ್ಬರಿ ಮನುಷ್ಯ ಎಲ್ಲ 1 ಗಂಟೆ ದೇಶಕ್ಕೋಸ್ಕರ ಅಂದ ಕೊರೋನಾಕಿ ನಮಕ್ ಇನಿ ಮಿಲಿಟ್ರಿಯು ಅದನ್ನ ಮಿಲಿಟ್ರಿ ನೀ ಬಾಹ್ಯವಾದ ನಮ್ಮನ್ನು ರಕ್ಷಣೆ ಮಾಡಿದ ಮಿಲಿಟ್ರಿ ಒತ್ತು ನೋಡಿ ನಮ್ಮ ನೀ ಉಲ್ಲ ಅಂದಿತ್ತು ನಮ್ಮ ನಮ್ಮ ಮುಲ್ಪ ನೆಮ್ಮದಿ ಉಲ್ಲ ಅಂದಿತ್ತಂದ್ರ ಇನಿ ಅಕ್ಲ ಕಾರಣ ಅಕ್ಲತ್ತ ನಮ್ಮ ದಲತ್ ಅಕ್ಲ ನಿಜವಾದ ಮಲ್ಲ ಸಿಲುಟು ನಿಜವಾದ ನಮ್ಮ ಕಲ್ಪನೆ ಸಾಧ್ಯ ಜಮ್ಮು ಕಾಶ್ಮೀರದ ಜಾಗಡ್ ಪೊಯ್ಯದಿಪ್ಪನ ಜಾಗಡ್ ಉಂತೆರ ಅನ್ನೋ ಜಾಗಡ್ಲ ಸಮೇತ ಇನ್ನು ಅಕ್ಲ ನಮಗೋಸ್ಕರ ರಕ್ಷಣೆ ಅಂತ ಮುಂದೆ ಈತ ಪೂರ ಮಂದಿರ ಟೈಮಡು ಆಂತರಿಕವಾದ ಒಂಜಿ ಸಂಘಟನೆ ಮಲ್ಪ ಅವು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ನಮಗೆ ಗೊತ್ತುಪಡ ನಮ್ಮಕ್ಕನ್ನು ಆ 1 ಗಂಟೆ ಆ ನಿತ್ಯ ಶಾಖೆಗ ನಮ್ಮ ಆತನ ವಾರಡರನ ಆ ಪ್ರಾರ್ಥನೆ ನಮಸ್ತೆ ಸದಾವಸ್ಥಲೆ ಬಂದ್ಬಿಡ ಪ್ರಾರ್ಥನೆ ನಿತ್ಯ ಅವನಿತ್ನಾಂಡ ಹಾಗೆ ಬೇತ ಊಲು ಬಡ್ಚಿ ಸಿದ್ಧಿ ಅಣ್ಣ ಲೆಕ್ಕ ನಮ್ಮ ಐನು ನಮ್ಮ ಜೋಕ್ಲೆಗ್ ನಮ್ಮ ಜನರೇಷನ್ಗೆ ದುಂಬದ ಜನಾಂಗ ತಿರುಪೋನ ಬೆಲೆ ಮಂತು ಐಕ್ ಇನ್ನು ಇಂಜಿನ ಬೆನ್ನ ವರ್ಕ್ ಮಂತ್ರಿ ಭಾಜಪದ ಇನ್ನು ಪಂಚಾಯತ್ ನಮ್ಮನೆ ಐಕ್ ಪಾತ್ರ ಆಂಡ ಒಂಜಿ ಈ ಸಂಘತಿಲು ಪೂರ ಬೇಸಿಕ್ ಗೊತ್ತು ಫೌಂಡೇಶನ್ ಆಗ ಅವೇ ಎಂದು ಸಂಘ ತೆರಿಯನ್ನಾಗ ಸಂಘಟನೆ ತೆರಿಯನ್ನಾಗ ನಿಕ್ಲಿ ಏತ್ ಎಂಚಿನ ಕೊರಲ್ಲ ಅವು ಎಷ್ಟು ಅವ ಯಾಗ ಬಂಡೆಕಲ್ ನಿರ್ಮೈತಿಲ್ಲ ಅವದೆಲ್ಲ ಉರಿ ಪೂಜೆ ಐತಿ ಅಂಚಾತಿ ಈ ಮಾರ್ಗದರ್ಶನ ನಿಕ್ಲ ರೆಕಾರ್ಡಿಕಲ್ಲ ತೂಡು ಬುಕ್ ನಿಕ್ಲ ಸಮಾಜ ಫೇಸ್ ಮಾಡ್ಕೊಂಡು ಅಂತಂದ್ರೆ ಏನಿಗೆ ಪಾತ್ರ ಬಂತು ಏರೆಲ್ಲ ತಿಳುವಳಿಕೆ ಇದ್ದೀನಿ ನಮ್ಮ ತಿಳುವಳಿ ಇರಲ್ಲ ಪ್ರತಿಯೊಂದು ವಿಚಾರಗಳ ನಮ್ಮ ಗ್ರಾಮ ಸಭೆಯನ್ನು ಫೇಸ್ ಮಾಡ್ಕೊಂಡ್ರೆ ಸಮ ತಿಳುವಳಿಕೆ ಇತ್ತು ನಯ ಅಲ್ಪ ಇಪ್ಪುವೆ ಅಂಚಾದ ನಮ್ಮ ಪೂರ್ವ ತಯಾರಿ ಸರಿಯಾದ ಮಾಡ್ಕೊಡು ಅದರ ಪೂರ್ವ ತಯಾರಿನ ನಮ್ಮ ಗ್ರಾಮ ಸಭೆಯನ್ನು ಫೇಸ್ ಮಾಡೋ ಕ್ರಮ ಎಂತ ಚಾಣಕ್ಯ ರೀತಿಯಲ್ಲಿ
ಅಟ್ಯಾಕ್ ಮಾಡ್ತಾರೆ ಬುಕ್ಕ ಅಧಿಕಾರಿ ವರ್ಗನು ಏಪೋಲ ನಿಷ್ಠುರ ಮಾಡ್ಬೋದು ಆಯ ಮುಂಜಿಗೆ ಅಷ್ಟೇ ಆದಿತ್ತು ಅಂಡ್ ಪೆನ್ ಆಯನಾಗೈತಿ ಆಯನ್ನು ವಿರೋಧ ಮಾಡ್ಕೊಡ್ತಿ ಆಯ ಮಿತ್ತು ಚಾಡಿ ಮಾಡ್ಕೊಳ MLA ಪದಗಳು ಆಯನ ಸರಿ ಮಾಡ್ಕೊಳ್ಳಿ ಅಂತ ನಮ್ಮ ಸರಿ ಮಾಡ್ಕೊಳತ್ತಂದ್ರೆ ಆಯನ ವಿರೋಧ ಮಾಡ್ಕೊಂಡು ಹೋಗೋಣ ಪಂಡ ನಂಗೆ ಕೆಲಸ ಬಿಟ್ಟು ಪೆನ್ ಆಡೆ ಪಂಡ ಅಂಚ ಹಿಂದಿನ ಮಾತ್ರ ನಿಕ್ಲು ಗಮನಿಸಲು ಈ 18 ಜನ ಗೆಲ್ತುನಾಕಲ್ಲ ನಿಕ್ಲು ಎಲ್ಲೇ ಪಂಚಾಯತ್ದ ಮೀಟಿಂಗ್ ಅಂದ ಇನ್ನು ನಿಕ್ಲು ಒಂದು ಸೇರು ಇನ್ನು ಬಹುಶಃ ಸುನಿಲ್ ಅಣ್ಣ ಇದ್ದಾನೆ ಇದ್ದಿ 5 ವರ್ಷ ಅಧ್ಯಕ್ಷ ಆಗಿತ್ತನ ಜನ 5 ವರ್ಷ ನಮ್ಮ ಸುನಿಲ್ ಬೆಂಗಾಯಿ ಎಲ್ಲೇ ಪಂಚಾಯತ್ ಮೀಟಿಂಗ್ ಅಂಡ ಇನಿ ಇಲ್ಲಡೆ ಹೊತ್ತಾನು ಅವಳ ಬೈಯಾಡ 5 ಗಂಟೆ ಹೊತ್ತನ್ನು ಹೊರಬರೇಣ ಅಂದರೆ ಎಲ್ಲ ಇಂಚ ಒಂದು ವಾರ ಸೂಚನೆ ಎಂಚ ಬರ ಇನಿ ಕೇಳ ಎಲ್ಲ ಮೀಟಿಂಗ್ ಅಲ್ಲ ಇನಿ ಇಲ್ಲಡೆ ನಾನು ಆರೆ ಗೊತ್ತುಂಟು ಅನುಭವ ಅಂಚದ 5 ವರ್ಷ ಸುನಿಲ್ ಪಂಚಾಯತ್ ಪ್ರೆಸಿಡೆಂಟ್ ಅಂಡಲ್ಲ ಎನ್ನ ಅಣ್ಣನ ಕೈ ಹಿಡಿದ ಪ್ರಕಾರನೇ ಆ ಜನ ಮಾಡ್ತಾನೆ ಅಂಚದ ತೂಲೆ ಈ ಸತ್ಯ ನಂಗೆ ಅದೇನು ಮತ್ತು ಈಗ ನಮ್ಮ ಇನಿ ಕೈ ಮಾಡ್ಯಾರ ಅಂಚ ಐನು ನಿಕ್ಲು ಹೊಡಿತು ನೋಡು ಅನ್ಕೊಂಡು ಹಿಂಗೆ ಸದಾಶಯ ನಾನು ರವಿ ಅಣ್ಣ ನಾಳೆ ಒಂದು ದೂರ ಬರ್ತೇನೆ ಈ ರವಿ ಅಣ್ಣನ ಅಮ್ಮೆಲ್ಲ ಹರಿಶ್ಚಂದ್ರ ನಿಜವಾದ ಹರಿಶ್ಚಂದ್ರ ತಂದ್ರೆ ಭಾಳ ಇದ ಆಗ ಜೀವನ ಎಂಚೆ ಗೊತ್ತದ ಎಂಚೆ ಇದ್ರೆ ಮಾಡಿದ್ರೆ ಎಂಕಲೇ ಗೊತ್ತು ನಾನು ಒಂದು ಪಟ ಅಪ್ಪ ಪಟಪ್ರಾಯ ಮುಂಜೆ ಬರ್ತಿರಲಿ ಜಾಗ ಮಾತ್ರ ಇರ್ತಾರೆ ಉಬಾರ್ದು ಹಿಂಗೆ ಎಂಚ ಗೀಟು ಹೋಯ್ತು 5 ಮಾಲ್ ತೊಂದಿತ್ತು ನಾ ಉಬಾರ್ದು ಅದು ಬೆಳಿತೇನೆ ಕೊಂಡ ಮಧ್ಯಾಹ್ನ ಒಣಸಂಕ್ರಾಂತ ಮುಂಜಾನೆಗೆ ಬೈಕ್ ಬರ್ತಂದು ಬಂದು 2 ಗಂಟೆ ಅನ್ನಲ್ಲ ಅದೇ ಗೊತ್ತುಂಟು ಒಣಸಂದು ಅಂಚೆ 12 ಪಾತ್ರೆ ಹೋಗ್ದೆ ಹೋಗ ಅಂಚೆ ಆರೆಗೆಲ್ಲ ಎಂಕ್ಲೆಗೆ ಸಾಧಾರಣ ನಂಪೋರ್ಸ್ ಸಂಪರ್ಕ ಅಂಚ ಊರುಡು ಹಿರಿಯಾಡಿಕೆಲಿನ ಮಾರ್ಗದರ್ಶನ ದೆತ್ತು ನಮ್ಮ ಎಂಚನೊಂದು ಮುಂದುವರಿಕೆ ನಮ್ಮ ತೀರ್ಮಾನವನ್ನು ನಿಟ್ಟು ಏರಡದ ನಿಷ್ಠುರವಾದ ಮಾತು ಒಂಜಿ ಸಮಸ್ಯೆಯನ್ನು ನಿಕ್ಲು ತೂಜಾರ ಪೋಯಾರಂದ ಆ ಸಮಸ್ಯೆನ ಆನೆ ಆಡಿಗೆ ಬಿಡೋಳಿ ಓಟು ನಟ್ಟಲೆಕಾರ ಅಕ್ಲೆ ನಮಗೆ ದಾನ ಅದು ಕೊರ್ಪಲೆಕ್ಕಾವು ನಮ್ಮ ದಾಯಗೆ ಮಾರೆ ಆಯ್ಗೆ ಕೊರ್ಪು ನಡೆದು ನಮ್ಮ ಕಳೆಯುವ ಕೊಕ್ಕಡೆ ಅಂಚೆಬೋಡು ಅಂಚೆ ಮಲ್ತೊಳ್ಳೆ ಇಕ್ಲೆಗೆ ಏಪಲ ದೇವರ್ಲೆಡ್ಡ ಮಲ್ಪೇರು ಊರ್ಲೆಡ್ಡ ಊರ್ದಕ್ಲ ಮಾತೇರ್ನಲ್ಲ ಆಶೀರ್ವಾದ ಇಟ್ಕೊಂಡು ನೆಕ್ಸ್ಟ್ಗೆ ತಾಲೂಕು ಪಂಚಾಯತ್ ಗುಂತಲೆ ಕಾವಡು ಐಡ್ದು ಕೈಟ್ಲ ಒಂದು ಅದು ಜಿಲ್ಲಾ ಪಂಚಾಯತ್ಗೆ ಎಲ್ಲದಿ MLA ಆಪನೆಲ್ಲ ತಾಕತ್ತುಂಟು ಇನಿ ಕೆಲವೇರು ಒಂದು ಕೆಲ ಬೆರಳೆಣ್ಣಿಕೆ ದಾತು ಮಾತ್ರ ಅಕ್ಲನ ಯೋಗ್ಯತೆ ವಿನ್ನಾದ ನೆನಕೇನು ಬಹುಜಿ 2-3 ಗ್ರಾಮಡು ಕೆಲವೇರು ಅಕ್ಲನೇ ನೆಟ್ಟು 2-3 ನೆಟ್ಟು ರಥ ಭಕ್ಷೋಡ್ಲ ಅಂಚ ಅಟ್ಲೀಸ್ಟ್ ಅಂಚ ಅಂಡಲ್ಲ ದುಃಖ ಹೆಚ್ಚಿನ ಹಾಕ್ಲಿ ಹೋಗೇ ಉಂಡು ಪಕ್ಷೋಡ ಆ ಏರಿಯಾಡು ಉಂಟು ಹಾಕ್ಲಿ ವಿನ್ನಾಪುನ ಈ ಸಂಸ್ಕೃತಿ ಉಂಟು ಆಂಡ ಅವೇನು ತಪ್ಪವಲಿ ನಂಗೆ ನಮ್ಮ ಬೇಲದ ಮೂಲಕ ನಂಗೆ ತಪ್ಪವಲಿ ಖಂಡಿತ ವರ ನಿಕ್ಲೆಕ್ಕೆ ಜನಕ್ಲಿ ಓಟು ಕೊರ್ಪೇರು ಅವೇನು ನೆಕ್ಸ್ಟ್ ಪರಿಪವನ ಬೇಲೆ ನಿಕ್ಲ ನಾ ನಿಕ್ಲ ನೆನ್ನು ನಿಕ್ಲ ನಾಂಜಿನ ಅಧಿಕಾರ ನಿಕ್ಲ ಕಳೆಯೊಂಡೆ ಅಂದ ಖಂಡಿತ ಏರು ಮಿತ್ತು ಕುಲ್ಲುದಿನಾರ್ಲತ್ತ ಕಾರಣ ಊರ್ದ ಜನಕ್ಲಿ ಹತ್ತು ನಿಕ್ಲೆ ಖಂಡಿತ ಬಿಡ್ದು ಬಾಡ್ದಿರು ದನ ಪೆರ್ಬಿಟ್ಟು ಅದೇ ಖಂಡಿತ నేను ತೂಲೆ ನಿಕಲೆ ಯಾನಂಜಿ ಕುಡಲ ಒಂಜಿ ಪಾತೆರ ಬನ್ಪೆ ಏರ್ಲ ಮೋನೆ ತೂದು ಮಲ್ಕೊಡ್ತಿ ಸಹಾಯ ಮಲ್ಕೊಡ್ತಿ ಪಾಪ ಒಂಜಿ ಆಗಿ ಸಹಾಯ ಮಲ್ಪನ ಒಂಜಿ ಅರ್ಹತೆ ತೂದು ಸಹಾಯ ಮಲ್ಪಲೆ ಅಂಚನೆ ಇಂಚಿಂತ ಒಂಜಿ ಭಜನಾ ಮಂದಿರ ನಮ್ಮ ಊರುಡು ನಿಜವಾದ ಯಾಂಗೇರ ಮಟ್ಟೆ ಬಾರಿಯಲ್ಲಿ ಅಂದ್ರೆ ಮನಸ್ಸುಲ ಖುಷಿ ಉಂಟು ಸ್ಪೇಸಿಯಸ್ ಭಾರಿ ಖುಷಿ ಅನೇಕ ಬರ್ತುದು ಸಿಕ್ಕಿನ ಗೌರವಂತೂ ಲೆಕ್ಕ ಹೊಡೆದು ಬಿತ್ತಾತನ ಎಂಕ್ಲೆಗೆ ದೇವರನ ಗಣಪತಿನ ಸಾನ್ನಿಧ್ಯ ಭಜನಾ ಮಂದಿರ ಇಂಚಿಂತ ಒಂಜಿ ಸುರೂತ ಕಾರ್ಯಮ ಅವಲ ಖುಷಿಯನ್ನು ಗಣಪತಿ ಒಂಜಿ ಆಶಾ ಭಾವನೆ ಹೆಂಚಿನ ಮಾತಾವು ಪೂರ್ಣ ಆವು ಸೈರಳ ದುಂಬು ಊರು ಗುದಾಲ ಮಲ್ಕೊಡು ದಾದಾಲೆ ಹೆಲ್ಪ್ ಮಲ್ಕೊಡು ನಮ್ಮ ಸಹಾಯ ಮಲ್ಕೊಡು ಮಾತೆರೆಲ್ಲ ನಮ್ಮ ಒಂಜಿ ಧರ್ಮದಕ್ಲೆ ಬಾಕಿದ ಧರ್ಮ ಒಂಜಿ ಮಾದರಿ ಅದು ಕೊಡು ತೊಯ್ಪಾದ್ ಕೊಡು ಅಟ್ಲೀಸ್ಟ್ ನಮ್ಮ ಊರುಡಾಂಡ ಒಂಜಿ ಆ ಒಂಜಿ ನಮ್ಮ ತೊಯ್ಪಾದ್ ಕೊರುಡು ನಮ್ಮ ಆಶೆ ಎಂಕ್ ಬಾರಿ ಉಂಡು ಖಂಡಿತ ನಿಕ್ಲೊಟ್ಟಿಗೆ ನಮಲ ಉಲ್ಲ ಎಂಕಲೆ ಐತೊಟ್ಟಿಗೆ ಜಮಂದಿ ಅಂತೂ ಭಾರಿ ಜೋರುಳ್ಳಲು ಎಂಕಲ್ನ ದೇಶದ ಗುರು ಆರ್ನ ಮಲ್ಲ ಭಕ್ತಿ ಇದೆಯಲ್ಲ ಅಂಚದು ನಮ್ಮ ಬಾಕಿದಾಗ್ಲಿಗೆ ಪ್ರತಿಯೊಂದಿನ ವ್ಯಕ್ತಿಗೆ ನಮ್ಮ ಗುಪ್ಪರಿಗೆ ಮಾದರಿಯ ದಿಪ್ಪುಗ ಪಂಡದು ಅಪ್ಪ ಒರಿ ವ್ಯಕ್ತಿ ಅನಾಗ ನಮ್ಮ ಮಾತ ಗುಂಪಾದ ನವನ ಧರ್ಮದ ತೂಲೆ ಬಾಕಿದ ಧರ್ಮದಾಗ್ಲಿ ಪನೋಡು
ಅಂಚೆ ಬೆರಳು ತೊಯ್ಪೊಂದ್ಲೇಕ ಲೆವೆಲ್ಲಿ ನಮ್ಮ ಎಡ್ಡೆ ರೀತಿಲಿ ಬೆರಳು ತೊಯ್ಪಲೇಕ ಅವರು ತುಳು ಆರೆ ಆರೆ ಹೋಗ್ನಾರು ಮಂಡದ ಎಡ್ಡೆ ಇಟ್ಟು ಏರೆಡ್ ತೊಯ್ಕೋಬೇಕು ಎಡ್ಡೆ ತೊಯ್ಕೋಬೇಕು ಅದು ಮಾತಾಡಲಿಲ್ಲ ನಮ್ಮ ವಿನಂತಿ ಇಂಚಿನ ಭಜನಾ ಮಂದಿರೋಡು ಬಲೆ ಸೇರ್ಲೆ ಎಡ್ಡೆಡ್ಡ ವಿಷಯ ಪಾತೆರ್ಗ ಎಡ್ಡೆಡ್ಡ ವಿಷಯ ಬರ್ಕೊಂಡು ಪ್ರತಿಯೊಂದು ನಮ್ಮ ಸೇರ್ದು ಭಜನೆ ಮಂತ್ ನಾಡ್ದು ಕೊಂಚ 5-10 ನಿಮಿಷ ಊರುಡು ದಾದ ಮಲ್ಪೊಲಿ ಬಂತು ಒಂದು ವಿಮರ್ಶೆ ಮಲ್ಪೊಲಿ ದಾದ ಇಂಚಿನ ಮಾತ ಪಾತೆರ ಬರ್ಕೊಂಡು ಪಾತೆರಲು ಬಂದಾಗ ತನ್ನಾತೆಗೆ ಊರದ ದಾದ ಅಭಿವೃದ್ಧಿ ಯೋಜನೆ ಪಾಡೋಲಿ ಅಂಚನೆ ನಮ್ಮ ಭಜನಾ ಮಂದಿರದ ಕಡೆಲ್ಲ ಎನ್ನಂಜಿ ವಿನಂತಿ ದಾದ ಬಂಡ ಒವೇ ಒಂಜಿ ವೈಮಾನ ಸೆಂಚನಾಂಡ ಇತ್ತಂದ ಪ್ರತಿಯೊಂಜಿ ನಮ್ಮ ದೇವಸ್ಥಾನ ಆವಡು ಒವೇ ಒಂಜಿ ಇತ್ತು ನಾವೇನು ದಯದಿದ್ದು ಬರಿಕಿದ್ದು ನಿಖಿಲ್ ವೈಮಾನ ಮಲ್ಪಣ ಎರಡಲತ್ತು ನಿಖಿಲ್ ಹಾಕ್ಲಡು ನಮ್ಮ ಹಾಕ್ಲನ್ನೇ ಪಣ್ಣ ಹಾಕ್ಲೆ ಏರೆಗ್ಲ ಆವಡು ಯಾನೆ ಆವಡು ಬೇಜಾರು ಎನ್ನ ಫಲೆ ಆಡ ಬೇಜಾರು ಜೋತಿ ಯಾನ್ ಪೋಜಿದೆ ಯಾನೇ ಮುರುಕೆ ತೂಪ್ನಾಯ ದೇವೇರವರಿಲ್ಲ ಯಾನ್ ಫಲಯನ ಫಲಯ ಪೋಯಂಡದು ಯಾನ್ ಪೋಯಿಜೆಂಡ ಅವು ಎನ್ನ ಮೂರ್ಖತನ ಅಂಚಿತ ಭಾವನೆ ಪರವಲ್ಲಿ ಅತನ ಒರಿ ಪಗೆಮಾನಿಯರನ್ನು ದೇವಸ್ಥಾನಗ ಭಜನ ಮಂದಿರಗ ಬರ್ಕೊಂಡದ್ದು ಯಾನ್ ಆಯ ಮುಖೆ ಅವಳ ಮೂರ್ಖತನ ದೇವರಿಗೆ ಮಾತಾಡಲ ವಜ್ಜಿ 2 ಜನಲ್ಲ ಏರ್ನ ತಪ್ಪು ಸರಿದು ಬುಕ್ಕತ ಕಂಚ ದೇಶ ಮನೋಭಾವನೆ ಬಂದು ಒಂಜಿ ಅವೆಲ್ಲ ದೂರ ಮಂತಂಡ ದೇವೇರು ಭಾರಿ ಮುಟ್ಟ ಬರ್ಪೇರು ಬಂದು ಒಂಜಿ ಅವೆಲ್ಲ ಪಂಡೊಂದು ನಮ್ಮ ಧರ್ಮದಾತು ಇಡೀ ಜಗತ್ತಿಡೆ ಎಡ್ಡೆ ಧರ್ಮ ಖಂಡಿತ ಇದ್ದಿ ಅವೇನು ನಲ್ಲ ನಮ್ಮ ದೆರ್ತೊಂದು ಪೋಯಿ ಮಾತ ಈ ಸಂದರ್ಭ ವಿನಂತಿ